Hi friends, good morning. Happy Kannada Rajyotsava ಮಾತೆರೆಲ್ಲ ಇನಿ ಶಾಪನ ಶಾಲೆ ಇಡ್ಲದೈತ ನಮ್ಮದು ಬಂದಿರೋದು ಕನ್ನಡ ರಾಜ್ಯೋತ್ಸವ ಹೋಗೋದಾಯ್ತು ಅಂದ್ರೆ ಇನಿ ಲಕ್ಷ್ಮೀ ಪೂಜೆ ಲಕ್ಷ್ಮೀ ಪೂಜೆ ಇಲ್ಲ ಉಂಡು ತುಕ ಅಂಚ ಲಕ್ಷ್ಮೀ ಪೂಜೆ ಸಿಂಪಲ್ ಆದ ಆಚರಣೆ ಮನ್ಪು ಇಲ್ಲಾಡು ತುಕ ಇಂಚ ಆಚರಣೆಗಳು ಮನ್ಪಂಡು ಈ ಸಲ ವರ್ಷ ಗ್ರ್ಯಾಂಡ್ ಆದ ಮನ್ಪುಜಿ ಸಿಂಪಲ್ ಆದ ಮನ್ಪುನು ತುಕ ಈ ವರ್ಷ ಇಂಚ ಹಾಕೊಂಡು ಸರಿ ಅಪ್ಪ ಏನ ಬುಕ್ಕ ದಿಕ್ತಾರೆ ವಿಷಪು ಶಾಲೆ ಗಿಡಡಿ ಪೂಪುರವ ತಂದು ಗಿಡಡಿ ಅಂಗಡಿಗೆತ್ತೆ ಅಂಗನಡಿಗೆ ಹೋದು ಅಂಗಡಿಗೆತ್ತೆ ಅಂಗಡಿಗೆ ಎತ್ತದು ನಾನೆತ್ತೆ ಕಜಾಪುರ ಆಡ್ತದ್ದು ಅವರ ಪತ್ತಂಟೆನಾಗೆ ತೊಡಂಡೆ ಟೀಚರ್ ಪತ್ತಂಟೆನ ಪೋಡು ಪತ್ತಂಟ ಆಗ್ತಿಚ್ಚಿ ಫ್ರೆಂಡ್ಸ್ ಕಜಾಪುರ ಆಗ್ತದೆ ಅಂಡೆ ಕಜಾ ಆಗ್ತದೆ ಅಕ್ಕನಕ್ಕೂ ನಾಳೆಲ್ಲ ಬರೋಡಾತ್ರಿ ಬರ್ತಿದ್ದೀರಿ ಇನ್ನು ಕಜಾಪುರ ಆಗ್ತದೆ ನಾನು ಹೆಂಗಿದೆ 10 ಗಂಟೆನಾಗ ಟೀಚರ್ಲಿ ಇತ್ತೀರು 10 ಗಂಟೆನ ಪೋಡು 10 ಗಂಟೆಗೆ 5 ನಿಮಿಷ ಉಂಡು ಕಂಡ ಇನ್ನು ಪ್ರವೇಶೋತ್ಸವಗೆ ಕನ್ನಡ ನೆಕ್ ಪ್ರವೇಶೋತ್ಸವ ಮನ್ಪುಗಳನ್ನು ಕಂಡಿರು ಅಂಚ ಬೊಕ್ಕ ಬಯ್ಯಡು ನಾನು ಲಕ್ಷ್ಮೀ ಪೂಜೆದ ಗೌಜಿ ಅಂಚ ಮಧ್ಯಾಹ್ನ ಅವರ ಫ್ರೆಂಡ್ ಅಂಗಡಿ ಹೋದು ಬರೋದು ಮಧ್ಯಾಹ್ನ ಫ್ರೆಂಡ್ ಅಂಗಡಿ ಹೋದು ಬರ್ತದೆ ಐದು ಹೋಗ್ತು ಕಲ್ಪ ವೀಡಿಯೋ ಅನ್ ಬರಾಪ ಗೊತ್ತು ಜಡಿ ಏಪ ಬೋನಲ್ಲಿ ವೀಡಿಯೋ ಅನ್ ಬರಾಪಜಿ ವೀಡಿಯೋ ಮನ್ಕರ ಅಂಡ ವೀಡಿಯೋ ಅನ್ಪೆ ಇಜ್ಜಿಂದ ಇಜ್ಜಿ ಬೊಕ್ಕ ನನ್ನ ಬೈಯಾಗ ಮಧ್ಯಾಹ್ನ ರಜೆ ಬಾಗಿಲ್ಲ ಬಂದ ಲಕ್ಷ್ಮೀ ಪೂಜೆ ಹೋಗ್ತೀನಿ ಅವರ ಸುಮಾರು ಬೇಲೆ ಹಾಕಿಂಡು ಇಲ್ಲಡಿ ಇಪ್ಪರೆ ನಿಜ್ಜಿ ಕಾಂಡೆ ಬರ್ಕೊಂಡು ಬೈಯರು ಹೋಗ್ಕೊಂಡು ಅಂಡ ಕ್ಲೀನಿಂಗ್ ಸುಮಾರು ಇಲ್ಲಡಿ ತುಕ ಇಲ್ಲಡಿ ಬೈ ಕೈ ಏತು ಬರೋ ವೀಡಿಯೋ ಅನ್ ಬರಾಪ ನನಗೆ ಗೊತ್ತುಜ್ಜಿ ಅನ್ನಾತು ವೀಡಿಯೋ ಅನ್ಪರೆ ಟ್ರೈ ಮನ್ಪೆ ಸರಿ ಅಪ್ಪಗ ನಾನು ಅಡೆ ಅಂಗನಡಿ ಹೋದಾಯ್ಕ ನಾನು ನಿಕ್ಲ ಭಾತಡೆ ಸಿಗ್ತೇವೆ ಓಕೆ ಬಾಯ್ ಇನ್ನು ಜೋಕ್ಲ ಪ್ರವೇಶೋತ್ಸವದ ಬೋರ್ಡ್ ಬಾರ್ದರು ಟೀಚರ್ ಹೆಲ್ಪರ್ನ ತುಳಿ ಜೋಕ್ಲಿ ಬಿರಿಯಾನಿಗೆ ಅಂಚ ರೆಡಿ ಮಾಡ್ತು ಒಂದು ಉಳ್ಳೇರು ಜಾಯಕ ಇಂಚಿ ತುಳಿಗೆ ತುಳಿ ಎಂಕ್ಲ ಹೆಲ್ಪರ್ ಉಂಡು ಎನ್ನ ಇಶಾಕುನ ಫ್ರೆಂಡ್ಸ್ ಎನ್ನ ಈ ಲಕ್ಷ್ಮೀ ಪೂಜೆದ ವೀಡಿಯೋ ಮಸ್ತ್ ಲೇಟ್ ಆದ ನಿಕ್ಲೆ ತಿಕ್ಕೊಂದುಂಡು ದಯಪಂಡ ಯಾನು ವೀಡಿಯೋ ಮಂತದ ಬೊಕ್ಕ ಆನಿ ಮನದಾನಿ ಸೀದಾ ಇಲ್ಲಡೆ ಪೋಯಿ ನಡೆದವರ ನಿಕ್ಲೆ ಮಾತೆರೆಗಳೆನ್ನ ವೀಡಿಯೋ ತೂಪುನಕ್ಲೆ ಗೊತ್ತಿಪ್ಪು ಎನ್ನ ಇಲ್ಲಡೆ ನೆಟ್ವರ್ಕ್ ಇಜ್ಜಿ ಎಂದು ಅಂಚ ಎಂಕ್ ವೀಡಿಯೋ ಮನ್ಪರ ಆಯ್ಜಿ ಅಂಚ ಬತ್ನೆ ಹಿಡ್ದೊಕ್ಕ ಈ ವೀಡಿಯೋ ನಾನು ಎಡಿಟ್ ಮಂತದ್ದು ವಾಯ್ಸ್ ಕೊಡ್ದು ಅಪ್ಲೋಡ್ ಮಂತೊಂದುಲ್ಲೆ ಸಾರಿಗೆ ಏನೊಂದುಲ್ಲೆ ಲೇಟ್ ವೀಡಿಯೋ ಬತ್ತನೇಕ್ ಓಕೆ ಹೆಲ್ಪರ್ ಪಾಯಸ ಪ್ರಮಾಣ ಇತ್ತೀರು ಪ್ರವೇಶೋತ್ಸವ ಎಂಚಾತನೊಂದು ತೋಡತ್ರ ಟೇಸ್ಟ್ ಪೂರ ಸೂಪರ್ ಆತ ಪಾಯಸ ಸೂಪರ್ ಬುಗ್ಗೆ ಒಂಜಿ ಇಂಜಿ ಕೂಡ ಒಂದೊಂದು ಜೋಕ್ಲ ಕೈಟು ಕೊಟ್ಟನೆ ಬುಗ್ಗೆಲು ಇಲ್ಲ ಎನ್ನ ಫ್ರೆಂಡ್ ಇಲ್ಲಾಡು ಮೀನು ಕಜ್ಜಿಪ್ಪು ತುಲೆ ಜಾಯಕಾನ ಅತಿಥಿ ಸತ್ಕಾರ ಏತು ಗೊತ್ತು ಪಂದು ಚೋಲಿ ಮಾತ್ರ ತಚ್ಕೊಂಡ್ಲೆ ಪಂದು ತಿಂದು ಜಾಯಕಾನ ಫೈನ್ ವೀಡಿಯೋ ಮುಸ್ಲಿಮಿಗೆ ಅಂತಿದ್ರೆ ಈಗ ದಾಯ್ತು ನನ್ನದಾಯ್ತಾನಲ್ಲ ಇತ್ತನ ಕೊನಲ್ಲಿ ಉಳ್ಳಾಡು ಏತು ಬಗ್ಗೆ ಪಂಜಿಕೊಳ್ಳ ಒನಸು ನಿಂದಕಾಗಿ ಪುಡು ಒನಸು ಸೂಪರ್ ಆಗ್ತದೆ ದೊಡ್ಡ ಪರ್ನ ತಿಂದೆ ಪರ್ನ ತಿನ್ಬಿಟ್ಟು ಬಾರಿ ಬೀರ ಅದೇ ಬೇಜಾರಲ್ಲಿ ತಿಂದು ಮತ್ತೆ ಜೇಕ ಹಿಂಗೆ ಕೊರ್ಪೇರಿ ಏನೋ ಹಿಂಗೆ ತಿನ್ಪುನೆ ತಿಂಗದಲ್ಲ ವಿಕಾಸು ದೀಪಪುರ ಅದಕ್ಕೊಂದು ಲಕ್ಷ್ಮೀ ಪೂಜೆಗೆ ದೀಪ ದಿಯರಂದ್ರೆ ಅಂಚನೆ ಎಲ್ಲ ಬೇಗ ಬರ್ತದೆ ಇಲ್ಲ ಪುರ ಕ್ಲೀನ್ ಮಂತೊಂದುಲ್ಲೆ ನೆಲ ಒರೆಸುನ ಅಡಿ ಪುನಃ ಬರ್ತನ ಬರೋದು ಪೂರ ವೀಡಿಯೋ ಅನ್ಪರೆ ಇಂಕ ಆಯ್ಜಿ ಅಂಚ ಇಂಚೆನೆ ಒಂತೆ ಚೂರು ವೀಡಿಯೋ ಮಂತೆ ಪೂರ ಬೇಲೆ ಅನ್ಪುನ ವೀಡಿಯೋ ಮನ್ಪರೆ ಸರಿ ಆಯ್ಜಿ ಪಿತಾಡ್ದು ಲಕ್ಷ್ಮೀ ಪೂಜೆಗೆ ಪೂರ ರೆಡಿ ಮಂತೊಂದುಲ್ಲೇರು ಅಂಚ ದೀಪ ಪೂರ ದೀಪದ ದೀಪ ದಿಯರೆ ರೆಡಿ ಯಾವನುಂಡು ನನ್ನ ಎಲ್ಲ ಒಂತೆ ಡ್ರೆಸ್ ಪೂರ ಚೇಂಜ್ ಮಾಡ್ತದ್ದು ಎಡ್ಡೆ ಡ್ರೆಸ್ ಪಾಡಕಂದು ಪಂಡ ಯಾನೆ ಪೊಲ್ಲಿನ ಡ್ರೆಸ್ ಕೆಲವರು ಮಸ್ತ್ ಕೇಂದಿತರ ಮಸ್ತ್ ಶೋಕ ಆತನ ಪೊಳ್ಳುದಿನ ಇಂದುವೆ ಯಾನು ಈ ಡ್ರೆಸ್ಸನ್ನೇ ಪಾಡಿಯೆ ಅಂಚ ಎಂಕುಲಿತ ದೀಪನ್ ಪೂರ ಇಂದು ನೆತ್ ಎಲೆಕ್ಟ್ರಿಕಲ್ ದೀಪ ಪಂಡ ನೀರು ಮೈಪುನ ದೀಪ ಅಂಚ ಮಸ್ತ್ ಎಂಕ್ಲು ಸೈಡ್ಗೆ ಸಿಟ್ ಔಟ್ಗೆ ಅವೇನೇ ದಿಯ ಲೈಕ್ ಹಾಲ್ಗೆ ಸಿಟ್ ಔಟ್ಗೆ ಹಾಲ್ಗೆ ಅವೇನೇ ದಿಯ ಪಂಡ ಎಣ್ಣೆ ಗುಚ್ಚುನು ಬೋರ್ಚಿಂದು ಪಂಡದ ಅಂಚ ಬುಕ್ಕ ಇಂದು ನಡುಕು ದಿಯರನ್ನು ಏನು ಮುಲ್ಪ ದೀಪ ರೆಡಿ ಮಂತೊಂದು ಉಳ್ಳೆ ಅಂಚೆನೆ ಇಲ್ಲಡೆ ತುಳೆ ಪಿದೈ ಪುರ ದೀಪ ದಾಂಡೆ ಸೂಪರ್ ಗೋಜುಂಡು ದೀಪ ದಾಯಕ್ಕ ಮುಲ್ಪ ಉಳ್ಳಾಯಿ ಬೋರ ಎಂಕ್ಲು ನೀರು ಪಾಡಿನ ದೀಪನು
ದೀವೊಂದುಲ್ಲ ಅಪ್ಪಗ ಮುಲ್ಪ ಜೋಕ್ಲೆಗ್ಲ ಜಾರಿಯರೆ ಇಜ್ಜಿ ಐಕೋಸ್ಕರ ಬೊಕ್ಕ ದೇವನ ರೂಮುಡ್ಲ ಬಿದಾಯಿಪುರ ಎಂಕ್ಲು ಇಂದುವೆ ದೀಪ ದೀನಿ ಮಣ್ಣದ ದೀಪನೆ ದೀನಿ ಅಂಚ ಉಲ್ಲ ನನ್ನ ಹಸ್ಬೆಂಡ್ ಪೂರ ರೆಡಿ ಮಾಡ್ತೊಂದು ಉಳ್ಳೇರು ಲಕ್ಷ್ಮೀ ಪೂಜೆಗೆ ತಯಾರಿ ಮಲ್ಲ ಗ್ರ್ಯಾಂಡ್ ಆದಿಜ್ಜಿ ಸಿಂಪಲ್ ಆದಿ ಎಂಕ್ಲು ಲಕ್ಷ್ಮೀ ಪೂಜೆ ಮಾಡ್ಕೊಂಡು ದಯ ಪಂಡ ಎಂಕ್ಲೆಗ್ ನೆಕ್ಸ್ಟ್ ಎಂಕ್ಲೆಗ್ ಮಂದಿರ ಹೋಗ್ಪೋರೆಂಡು ಮಂದಿರೋಡು ಮಸ್ತ್ ಗೌಜಿದ ಒಂಜಿ ಲಕ್ಷ್ಮೀ ಪೂಜೆ ಮನ್ಪೇರು ಮುಲ್ಪ ಬೇತೆ ಊರುಡ್ದು ಬತ್ತದ ಮುಲ್ಪ ಇಪ್ಪುನಾಕಲು ಪಂಡ ಹಾಕ್ಲೇನೆ ಇಂಕ್ಲೆ ಹಿಂದಿದಾಕ್ಲಿಂದೆ ಪನ್ಪುಣ ಆತಂದೆ ಹಾಕ್ಲು ಕನ್ನಡಿಗೆರೆ ಕನ್ನಡ ಭಾತಿರೊಂದು ಉಳ್ಳೇರು ಇಂಚ ಬೇಲೆ ಮನ್ಪರೆ ಬತ್ತನಾಕ್ಲು ವಲಸೆ ಬತ್ತನಾಕ್ಲು ಉಳ್ಳೇರು ಮುಲ್ಪ ಸುಮಾರು ರೋಮುಡು ಬೇಲೆಗೆ ಇಂಚ ಮಾರ್ಗದ ಬೇಲೆ ಪುರ ಇಂಚ ಪೋಪ್ನಾಕ್ಲು ಅಂಚ ಅಕ್ಲನ ಕ್ರಮ ಎಂಚ ಬಣ್ಣದ ಅಕ್ಲ ಲಕ್ಷ್ಮೀ ಪೂಜೆ ಸೂಪರ್ ಆದ ಮಾಡ್ತಿದ್ದೀರ ಆ ಕ್ರಮ ಎಂಚಂದ ಬಣ್ಣದು ಯಾನ ಈ ವಿಡಿಯೋಡು ಪಾಡ್ತೆ ಅಂಚನೆ ಎಂಕಲ್ನ ಇಲ್ಲಂತೂ ಇನ್ನು ಸೂಪರ್ ತೋಜುಂಡು ದೀಪೋಡು ಅಂಚ ನನ್ನ ನೆಕ್ಸ್ಟ್ ಬರ್ಪುಣೆ ತುಳಸಿ ಪರ್ಬಲ ಅಂಚ ಮುರಣಿ ದೀಪದ ಏನೇ ದೆತ್ತನ ಆನ್ಲೈನ್ ದೆತ್ತನ ದೀಪನ ವೀಡಿಯೋ ಮಾಡ್ತಿದ್ದೆ ನಿಕಲು ತೂ ದೀಪರ ಅಂದ್ರೆ ಎಂಚ ತೋಜನೊಂದು ಪಂಡ ಏನು ವಿಷಯ ಲೈಟ್ ಪಂತೆ ದೆಪ್ಪುನಾಕ್ಲೆ ದೆಪ್ಪೊಳಿ ಪಂಡ ಎಂಚ ಉಂಡುಂದ್ಲ ಏನು ಪಂತೆ ವೀಡಿಯೋಡು ಮಸ್ತ್ ಸೂಪರ್ ತೋಜುಂಡು ಆ ದೀಪ ಆಂಡ ಐಕ್ ಎಣ್ಣೆ ಮಾತ್ರ ಜಾಸ್ತಿ ಉಂತುಜಿ ಪಂಡ ಚಪ್ಪಟೆ ರೀತಿ ಇತ್ತಿನೇಡ್ದವ್ರ ಎಣ್ಣೆ ಜಾಸ್ತಿ ಉಂತುಜಿ ತೂವರೆ ಮಾತ್ರ ಒಂಜಿ ಪೊರ್ಲು ಒಂದಾತೆ ಬೊಕ್ಕ ಇಂಚ ಪೂರ ಡೆಕೋರೇಷನ್ ಮಾಡ್ತಿದ್ದೀರ ಪಂಡ ಏಪಲ ಇಂಚ ಕೊತ್ತಾವಳಂದು ಮಂಡ ಖಂಡಿತ ಸಾಧ್ಯ ಇಜ್ಜಿ ಎಪ್ಪನ ಅವರ ಇಂಚ ಪೊತ್ತಾವಳಿಂದ ಮಾತ್ರ ಪೊತ್ತಾವಳಿ ಆತೆ ತೂವರೆ ಒಂಜಿ ಭಾರಿ ಸೊಕ್ಕು ತೋಜುಂಡು ಇಂಚ ದೀಪ ಪೊತ್ತ ದಿನಾಗ ಆಂಡ ಅವಾಗ ಆತ ಗಟ್ಟಿ ಇಜ್ಜಿಂದು ಪನೊಲಿ ಆತೆ ಇಂಕಲ ದೇವರಿನಿ ಎತ್ತು ಸೋಕು ತೋಜುವೆರು ಅಂಚನೆ ಈ ದೀಪದನೆ ವೀಡಿಯೋರ ಮಾಡ್ತಿದ್ದೇನೆ. ಎಂಕಲ ಇಲ್ಲಡ್ಲ ಭಜನೆ ಇತ್ತನೆ ಹಿಡ್ದವರ ಅಂಚ ಭಜನೆಗೆ ರೆಡಿ ಅಂತಂದು ಉಳ್ಳೇರು ಮುಲ್ಪ ಭಜನೆ ಅದು 5 ಎಂಕ್ಲೆ ಮಂದಿರ ಪೋಡೈನಿ ಅಂಚ ಮುಲ್ಪ ಬೇಗ ಬೇಗ ಲಕ್ಷ್ಮೀ ಪೂಜೆ ಮಂತದ ಭಜನೆ ಪುರ ಮಂತದ 5 ಎಂಕ್ಲು ಮಂದಿರ ಬಿಡೋನು ಮುಲ್ಪ ಬೇಗ ಬೇಗ ತಯಾರಿ ಅಂಚ ಭಜನೆ ಲಾವನುಂಡು. ನನ್ನ ಮುಲ್ಪ ಪಟಾಕಿದ ಸಂಭ್ರಮ ಬಿಕಾಸು ಪಟಾಕಿ ಬಿಡೋ ಒಂದುಳ್ಳಿ ತೋರಿಸು ಅವು ಇನ್ನೊಂದು ಪುಣ ಪಟಾಕಿ ಎಂಗ್ಲು ಪತ್ತೊಂದು ಐಜ ಪಂಡ ಇಲ್ಲಡೆ ಪೋರೆ ಉಂಡು ಎಂಗ್ಲಿಗೆ ಇಲ್ಲಡೆ ಪೋಯಿನದವ್ರು ಅಲ್ಪ ಎಂತು ಅಕ್ಲಿ ಪಟಾಕಿ ಪತ್ತೊಂದು ಬರ್ಪೇರು ಜಾಸ್ತಿ ಅಂಚ ಅಲ್ಪ ಪೋದು ಬುಡೋಲಿಯಿಂದ ಮುಲ್ಪ ಮಲ್ಲ ಗೌಜಿಟ್ಟಿದ್ದಲ್ಲ ಎಂಗ್ಲು ಪಟಾಕಿ ಬರ ಕೊನೆಜಿ ಪಂಡ ಎಂಗ್ಲಿಗೆ ಆಯ್ನದು ಬೇಗ ಮಂದಿರ ಪೋಡಿಂದು ಮಂಡಿಡಿತೇನೆ ಅಂಚ ಇತ್ತಿನೇಟೆ ಎಂಗ್ಲು ಮುಲ್ಪ ಅಡ್ಜಸ್ಟ್ಮೆಂಟ್ ಬಂತದ್ದು ಎಂಕ್ಲು ಮುಳು ಒಂದು ಪಟಾಕಿ ಬರ ಬುಡೋನುಲ್ಲ ಎಂಕ್ಲು ತೂವೊಂದು ಕೊಲೆ. ಪಟಾಕಿ ಪೂರ ಒಂತದ್ನೆ ಬುಡ್ ನೀಡ್ದೊಕ್ಕ ಎಂಕ್ಲು ಬಜ್ಜಿಲು ಪಂದು ಲಾಡ್ ಇದು ಬಗ್ಗೆ ಇತ್ತಂಡು ಚಕಿನೋ ಒಂದು ಉಲ್ಲ ಮತ್ತೆ ಎಲ್ಲ ಒಟ್ಟುಕುಲು ಒಂದು ಸ್ವಲ್ಪ ಸುತ್ತಕುಲು ಒಂದು ತಿನ್ನೊಂದು ಉಲ್ಲ ಜೋಕುಲು ಎಂಕ್ಲು ಪೂರ ಅಂಚನೆ ಐತೆ ಮಂದಿರ ಗಿತ್ಯ ಮಂದಿರ ತೂಲೆ ಆಕಲು ಪಂಡ ಬೇತೆ ಊರುದಾಕ್ಲ ನಿನಗ್ಲೆ ಗೊತ್ತಾದಿಪ್ಪತ್ತು ತೂಡಾಯಣಿ ಅಕ್ಲೆ ಲಕ್ಷ್ಮೀ ಪೂಜೆ ಈ ರೀತಿ ಮನ್ಪೇರು ಅಕ್ಲನ ಗಾಡಿನ ಪುರದಿದ್ದು ಸೂಪರ್ ಅದು ಪೂಜೆ ಮನ್ಪೇರು ಪಂಡ ಅಕ್ಲನ ಕ್ರಮನೇ ಬೇತೆ ಅವು ಏನು ಒಂತೊಂತೇನೆ ವೀಡಿಯೋ ಮಾತೊಂದು ಪೋತೆ ನಿಕ್ಲವೇನು ತೂವೊಂದು ಪೋಲಿ.
பட்ஜெட் புறாது வளர்ச்சி புறாது புறவி தடியது ஓட வலிக்கணும்